ಏರ್ ಮಾರೆ ಕಾಂಡೆ ಕಾಂಡೆ. ಹಲೋ ಹಲೋ ಪಾಂಡು ಬೋಂಡು ಬಾತೇರ್ನು ಏರ್ ಬಾತೇರ್ನು ಯಾನ್ ಎಂಕೆ ಬಾತೇರ್ನು ನಿಕ್ಕೆ ಬಾತೇರ್ನ ಎಂಕದೆ ಕಾಲ್ ಮಲ್ತೀನಿ ಮಾರೆ ಚಕ್ಕೆ ಪುಡಾರಿ ಎಂಕೆ ಎಂದು ಪನಿ ಎಂಕ ಒಂದು ಮರ್ಲೇರ್ ಆಸ್ಪತ್ರೆನೇ ಓ ಮರ್ಲ ಒಂದು ಮರ್ಲೇರ್ ಆಸ್ಪತ್ರೆ ಹತ್ತು ಮಾರೆ ಒಂದು ಬ್ಯಾಂಕ್ ಬ್ಯಾಂಕ್ ದೀಲ ಕಾಂಡೆ ಕಾಂಡೆ ಫೋನು ಕುಡೆ ಏರಿಯ. ಹಲೋ ಹಲೋ ಹಾ ಯಾನ್ ಸತ್ಯ ಬಾತೇರ್ನು ಬಕ್ಕೆ ಏನಂಜಿನ ಸುಳ್ಳು ಬಾತೇರ್ನ ಎಂಕತ್ತಿ ಕೆಂಜ ಪುದಾರ ಸತ್ತಿ ಪನ್ ಸತ್ಯ ಪನ್ ಒಂದು ಮರ್ಲೇರ್ ಆಸ್ಪತ್ರೆನಾ ಓ ಅರೆ ಮರ್ಲ ಒಂದು ಮರ್ಲೇರ್ ಆಸ್ಪತ್ರೆ ಹತ್ತು ಒಂದು ಬ್ಯಾಂಕ್ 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 ಐಕಿ ಇದೇ ಹಣ್ಣು ಮರ್ಲ ಅದಿಲ್ಲಂಬೆ ಏನನ್ ಮರ್ಲಿ ಮಲ್ತು ಬೇಡಿ ಕಲ್ಪ ಮಗ್ಗಕ್. ಹಲೋ ಯಾನ್ ಮರ್ಲೆ ಒಂದು ಮರ್ಲೇರ್ ಆಸ್ಪತ್ರೆ ಏರ್ ಬಾತೇರ್ಮೆ ಮರ್ಲ ಯಾನ್ ಯಾ ಮ್ಯಾನೇಜರ್ ಬಾತಿರ್ನು ಏರಿಯಾ ಮರ್ಲಿ ಈಗ ಮರ್ಲ ಏಯ್ ಏರಿಗೆ ಬರ್ಲಿ ಬನ್ನಿ ಈರ ಮ್ಯಾನೇಜರ್ ಮನ ಒಂದು ವರಿ ಈರ್ನ ಲೆಕ್ಕ ಮರ್ಲೆ ಲೆಕ್ಕ ಕಾಲ್ ಮಲ್ತೀನಿ ಏರಲೆಕ್ಕ ಮರ್ಲೆಕ್ಕಯ್ಯ ಹತ್ತು ಮರ್ಲೆ ಲೆಕ್ಕ ಈರ್ ಕಾಲ್ ಮಲ್ತೀನಿ ಈ ಮರ್ಲೆಕ್ಕ ಮಲ್ಪುನ್ ಮಾರಿ ಚೆಕ್ 10 ವರಿ ಮರ್ಲೆ ಕಾಲ್ ಮಲ್ತೀನಿ ಯಾದಾಗ ಮರ್ಲನ ಆಗ ಮರ್ಲಿಗೆ ಮರ್ಲು ನಿಕ್ಕು ಮಾರಿ ಇಲ್ಲೇ ಫೋನು ಈರು ಅಲ್ಲಾರು ಯಾನ್ ಬಿದಾಡುಲೆ ಬರಂದುಲ್ಲೆ ಇದ್ದಾಡು ಒಂದು ಸಾವು ಕಾಲ್ ಮಲ್ನ ಉಲೇವಲ್ಲಿ ಇಲ್ಲೇ ಮತ್ತೆ ಅದು ಬಲ್ಲೆ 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 ಅದೇ ಮ್ಯಾನೇಜರ್ ಮಲೆಯವನು ಮೇನಪ್ಪೆ ಮ್ಯಾಚ್ ತಿಕ್ಕೊಂಡು ಓವರ್ ಮಾತಾಡ್ದು ದೊಂಕು ಎತ್ತೆ ಗೊತ್ತಾಂಡ ಗೊತ್ತಾದ ಸೈಪುಣ ಮಾತಾ ನಿಕ್ಕೆ ಟಿಕೆಟ್ ಅಗುಲ್ಲ ಐತೆ ಪೂದಾರಿ ಪುಣ ಮ್ಯಾನೇಜರ್ ಎಂಜಿನ ಈರ್ನ ಮಂಡೇಡ್ ಎಂಜಿನ ಬೋಲು ಕೂಜಲ್ಲಿ ಕೂಜಲ್ ಹತ್ತು ಮ್ಯಾನೇಜರ್ ಒಂದೆಂಜಿನ ಮೊಳಬೆ ದೀಪೆ ಹಡಬ್ಬೆ ಅವೆಲ್ಲ ತುಯ್ಯನ ಮಾರಿ ದಾದವ್ ಊರ್ನಿಯ ಊರ್ನೆ ತೇರ್ ಹಾಕಿನಿ ಊರ್ನಿ ಅತ್ತ ಬೇರ್ ಹಾಕಿನಿ ಊರ್ನಿ ಮಾರಯ್ಯ ಅತ್ತ ಬೇರ್ ಹಾಕಿನಿ ಊರ್ದಿನಿ ಹತ್ತು ಏರ್ ಹಾಕಿನಿ ನೂಕುದಿನಿ ಏನು ಮೂರ್ದಿನಿ ಈ ಬಂಪ ಹಾಕಿದಿನಿ ಇಂದು ಬಂದೇನಾ ಬಕ ಏನ್ ಬಾಯಿ ಬಿಡ್ಪಾಯ್ ಜನ ಎಂಚಿನ ಪಿಯೋನ ಮಾರಿ ಸಿಐಡಿಯ ಮಾರಿ ಮಂಡೆ ವೆಚ್ಚ ಪುಣ್ಯ ಕಂಡಬಡೆ ಮಂಡೆ ವೆಚ್ಚ ಹೇಗೆ ಮ್ಯಾನೇಜರ್ ಬ್ಯಾಂಕ್ ಗಿರಾಕಿ ಬಾರಿ ಕಮ್ಮಿ ಆತಿನ್ಯಾ ಅತ್ತೆ ಬ್ಯಾಂಕ್ ಗಿತ್ತ ಗಿರಾಕಿ ಜಾಸ್ತಿ ಮಾಡೋದು ದಾದ ಒಂದು ಐಡಿಯಾ ಮಲ್ಪಡು ಮಾರೆ ದಾದ ಐಡಿಯಾ ಐಡಿಯಾ ಉಂಟು ಮ್ಯಾನೇಜರ್ ದಾದ ಮಲ್ಪಡು ಬ್ಯಾಂಕ್ ಬಂದು ಮಲ್ಪಡು ಮಾರಿ ಬ್ಯಾಂಕ್ ಬಂದ ಇಲ್ಲ ಈ ಮಾರಿ ಬಕ್ಕೆ ಎಂಚಿನ ಮ್ಯಾನೇಜರ್ ಬುಧರ್ದಿಂದ ಬ್ಯಾಂಕ್ ಗಿರಾಕಿ ಬರುವ ಎಂಚ ಬುಧರ್ ಬ್ಯಾಂಕ್ ಬರೋಡ್ಚಿ ಅಂದು ಒಂಜಿ ನರಮಣೆ ಎಂಡಲ ಬರುವ ಬರೋಡ ಬಂಡ ಅಗುಲ್ ಬತ್ತೀರಡ ಐಕ್ ನಮ್ಮ ಪುದರ್ ಚೇಂಜ್ ಮಲ್ಪೋಡು ಎಂಜ ಎಂಚ ಮಲ್ಪೋಡು ಬ್ಯಾಂಕ್ ಬಲೆ ಬಲೆ ಎಂಜ ಗಿರಾಕಿ ಬತ್ತೀರಡ ಗಿರಾಕಿ ಬತ್ತಿನ ಬತ್ತಿನ ಉಲೆ ಕಡ ಉಡು ಯಾನ್ ಉಲೆ ಚೆಂಬು ಉಡುಲ್ಲ ಓಲು ಉಲೆ ಚೆಂಬು ಉಡುಲ್ಲ ಇದು ಚೆಂಬು ಉಡುಲ್ಲಾರ ಅಂಜನೆ ಅಂತ ದಾದಾಡು ಜಪ್ಪೆ ಅದೇ ಅವು ಚೇಂಬರ್ ಮ್ಯಾನೇಜರ್ ಚೆಂಬೂರು ಬೊಂಬೈ ಡಿಪ್ ನಾವು ಚೇಂಬರ ಬೊಂಬೆರ ಗೊತ್ತುಂಟು ಅವ ಎಂಕಲ್ ಬರಬತ್ತೆ ಮಾರಿ ಇಂತಲೇ ಡ್ಯಾನ್ಸ್ ಮಲ್ತೊಂಬರ್ರೆ ಒಂದೆಂಜಿನ ಮಜಾ ಬರ್ತಾನ ಮಾರೆ ಒಂದು ಸಿಪಿಎಲ್ ಒಂದು ನಿಕ್ಕಲ ಕೊಟ್ಟು ಮೂಜಿಗೆ ಅಷ್ಟೇ ಮಗಲಿ ಸಾವು ನಲ್ತಿನ ಮಾರಿ ಆಯ್ತು ಅದ ದಾನಿ ಬತ್ತಿನ ದಾನಿ ನಿಗುಲ್ ದಾನಿ ಬತ್ತೀನಿ ಒಂಜಿ ರಾಟ ದಿನ ಕುಲುದು ಹೋಯಿನ್ ಬತ್ತನ್ 2 ದಿನ ಕುಲ್ಲುದು ಬೋರೆ ಒಂದೆಂಜಿನ ಲಾಡ್ಜ ಅದೇ ಅವ ಅಲ್ಲಿ ಕುಸಾಲ ವಾತೇರ್ನೇರೆ ಅವು ಎನ್ನ ಬುಡೇರಿ ಅಲ್ಲೊಂಜಿ ಪಂಚುಂಡು ಮೇರೆ ಅಲ್ಲೊಂಜಿ ಪಂಚುಂಡು ಸೈಯಡ್ ಪಂಚ್ ಬುಡ್ಲಿ ಸೈಯಡ್ ಅಂಚ್ ಪಂಚ್ ಬುಡ್ಲಿ ಸುರುಕೆ ಪಂಚಿ ಮುಂಡ ನಿನ್ನ ಅಮ್ಮೆ ಮಾರ್ಕೊರ್ಪಿನ ಅವರು ಆಯ್ತು ದಾದ ಪಂಚದಾದ ಪತ್ತುಂಡು ಮೇರೆ ಆಯ್ತವು ಮರಣಿ ಕುಂಟಾಡ್ತೊಂದುಲ್ಲ ಯಾನು ಪಿರಾವಡು ಬೋದಲ್ಲ ಕಣ್ಣು ನಿಂಚ ಪತ್ತದಿ ಓಲ್ ಪಂಪುನ ಎಂಜಿನ ಗೊತ್ತನಿ ಎಂಜಿನಗೆ ಲಕ್ಷ್ಮಣ ಮುಂದರ ಲಕ್ಷ್ಮಣ ಕಪ್ಪ ಕಣ್ಣು ಉರ್ದು ಏನಂತ ಶಾಕ್ ಶಾಕ್ ಅದು ಬಂದ್ಪಿನಿ ಏಪ್ರಿಲ್ ಫುಲ್ ಆನಿದಾನ ಎಪ್ಪಿಲ್ ಒಂಜೇನೆ ಟಾಂಡ್ ಈ ಚಂಡ ಮೀನಿ ಇಜಿನ ಮೀನಿಂಚ ಏಪ್ರಿಲ್ ಫುಲ್ ಮಾಲ್ ಪರಾಪುಡಿ ಪಂಚ ಎಂಜಿನ ಅವಳ ಪಂಚಿ ನಿಗುಲ್ದಾನೆ ಬತ್ತೀನಿ ಮ್ಯಾನೇಜರ್ ಅಂತ ಪಾತ್ರ ಇರ್ತಲ್ಲ ಓ ಮ್ಯಾನೇಜರ್ ಅಂಚೆ ಬರ ಪಾತೆರ ಮ್ಯಾನೇಜರ್ ಪಾತೆರೋಡು ದುಂಬು ನಿಗುಲ್ ಏನನ್ ತೂವೋಡು ಇನ್ನೇನ ಸಾವುದು ಉಪ್ಪಿನ ಅಂಚತ್ತು ಐ ಬೆಚ್ಚ ಅಲ್ಪೋಡು ಐ ವೆಚ್ಚ ಅಲ್ಬೋಡ ಐ ಬೆಚ್ಚ ಅಲ್ಪೋಡು ಕೈ ಕೋರು ವೆಚ್ಚ ಅಣ್ಣ ಅಂದು ಆತ ಬೆಚ್ಚವ ಅಂಚತ್ತಿ ಕೈ ಬೆಚ್ಚ ಅಲ್ಪೋಡು ಅವನೇನ ಅಲ್ಬೋಡ ನೋಡಿ ಅಂಚತ್ತು ಕೊರೋಡು ಕೊರೋಡು
ಬರೋಡ್ಗೆಯ ಇಡ್ದೆ ಮಂಡೆ ಚಾಲ್ಪು ಯಾನ್ ಬರ್ಬಿಟ್ಟೆ ಏರ್ಪೋರ್ಟ್ನಲ್ಲ ಛೇ ಇರ ಬುಡದಿ ಮಾಡ್ತಿದ್ದೀನಿ ಪುನಃ ಎರೆ ಮಾತಾಡಿ ಬುಸಂದೀಪ ಚಲವಲ್ ಪೋರ ಮಾಡ್ತಿದ್ದೀನಿ ಬರ್ಬೇಡ ಬುಡದಿಗೆ ಮಾರುತ್ಯಂಬೇವು ಮಾರುತ್ಯಂಬೇವು ಎಂಜಿನೋ ಮಾತಾಡ್ತಂಬೆ ಈದೇ ಮುಟ್ಟ ಕೊರ್ನೆ ಬೋದು ಮುತ್ತ ಉಂಟೊಂದೆ ಬೋದ್ ಮುತ್ತ ಕೊರ್ನಿ ದೊಡ್ಡ ನಿಕ್ಕು ಸಾಯ್ತು ಅಣ್ಣು ಅಣ್ಣು ಎಂಡು ಮೆಲ್ಲ ಎಂಡ ಬಲ ಅದು ಮ್ಯಾನೇಜರ್ ದಾದಾಗ ಏರವು ಏರ ಬೈದೇರ್ ಮ್ಯಾನೇಜರ್ ಎರಡು ಬಾತೆರೊಳಗೆ ಮಾತಾಡುತ್ತಾನೆ ಹೆಂಗ್ ಕಾಲ್ ಮಲ್ಪಾಡು ಅಂಜತ್ ಮ್ಯಾನೇಜರ್ ಇರೇನ್ ತೂವಡ್ಗೆ ಓಡೇನ ಫೋಟೋ ಕೊಡ್ತು ಕಡಬಿಡು ಅಂಜತ್ ಮ್ಯಾನೇಜರ್ ಎರಡು ತೂದು ಬಾತೆರೊಳಗೆ ಇದು ಬಾತಿರೋಡ ವಿಡಿಯೋ ಕಾಲ್ ಮಲ್ಪಾಡು ಮ್ಯಾನೇಜರ್ ಎಂಜಿನ ಬಾತೇರ್ನು ಅಂಜತ್ ಮ್ಯಾನೇಜರ್ ಎಂಜೆ? ನಾನು ಗಿರಾಕಿ ಬೈದನು ನೋನು ಬೈತೇನಾ ನಾನು ಲೋಕೋಯ್ಕ್ ಕಡಬಿಡಿ ಅವಲೈ ಹಲೋ ಬಲೆ ಬಲೆ ಮಾರಿ ಅಡ್ಡೆ ಪೊಂಜು ಏನ್ ಹೇಳ್ತೀನಿ ಕಾರ ಬರ್ನಿ ಈ ನನ್ನ ಸೆರಂಗಲ ಬತ್ತು ಹೇಗೆ ಯಾರು ಎಪ್ಪುಲ್ಲ ಅಂತ ಯಾರಿಲ್ಲ ದಕ್ಕುವೇರು ದಾಯಿಗೆ ಏರಿಯ ಸ್ವಾಮೀಜಿ ಬೈತೀನಿ ಮಂಡ್ಯ ಸಮಾಜ ಆಗ್ತೀನ ಬೇಜಾರತ್ತೆ ಮಾರ್ಲು ಗಾಟು ಅಂತ ಗುಲ್ಲೆ ಗುಲ್ಲೆ ಮಾರಿ ಅಡ್ಡೆ ಪೊಂಜು ನಿಕ್ಕದಾದವಡು ಎಂಕಾಲ್ ಬಿಡೇದಿ ಅವಡು ಅಂಚತ್ತು ನಿಕ್ಕದಾದವಡು ಯಾ ಹೆಂಗಾರ ಕಂಡನೆ ಅವರು ಅಂಚತ್ತು ಕೆಲ ಸಂಬಂಧಕ್ಕೆ ಎನ್ಯಾ ನಿಖಿಲೆಗೆ ಏನಾಡ್ದು ದಾದವಡು ಎಂಕಲಿಗೆ ಒಂದ ಪಣ ಓಡಿತ್ತು ಎಂಜಿನ ಪುಂಡಿ ಬಾಣವ ಪುಟ್ಟಿ ಮಾಡೋ ಎಂಕಿನಿ ಹೊತ್ತು ಕಾಸು ಕಾಸು ಆಸು ಏತು ಓಡು ಏತು ಬರ್ಬಾರು ಏರಿಯಾ ಉಂಟು ಮಾರಿ ಎಂಚಿನ ಡೊನೇಷನ್ಗೆ ಏನ್ರ ಇದ್ದೀನಿ ಕೇತು ಬೋರ್ಡ್ ಒಂದು ನಿಕುಲ್ ಮನೋಡು ನೋಡು ಬನ್ನಿ ಬನ್ನಿ ಏತು ಬೋಡ್ ಬನ್ನಿಯ ಒಂಜಿ 10 ಲಕ್ಷ ಬೋರ್ಡ್ ಸರ್ 10 ಲಕ್ಷ ಈಕಿ ಅವು ಇಲ್ಲ ಕಟ್ಟವ್ರ ಎಂಚ ಕಟ್ಟುವರು ಮಾತೆರ್ಲ ಕಟ್ಟಿಲಕ್ಕನೆ ಕಲ್ಲು ಪೊಯ್ಯ ಸಿಮೆಂಟ್ ಇಡು ಅಂಚತ್ತಿಯ ಎಂಚ ಕಟ್ಟವರು ಕಟ್ಟೋ ಹೆಸರಿಡ ಎಂಚತ್ತು ಮಾರೆಯ ಸತ್ಯ ತಿಂಗಳು ಕಟ್ಟೋಡು ತಿಂಗಳು ಕಟ್ಟಡ ತಿಂಗಳು ಕಟ್ಟು ಅವು ಕಟ್ಟೋ ಬಿಡಿ ಎಂಕೆ ಸುರತ ತಿಂಗಳು ಕಟ್ಟುವ ಅನ್ನೋದುಲ್ಲಿ ತೂಲೆ ಸುರುದ ತಿಂಗಳು ಮೀನು ಕಟ್ಟಿ ಜಾಡ ರಟ್ಟೆ ತಿಂಗಳು ಕಟ್ಟುವ ಅನ್ನೋದುಲ್ಲಿ ತೂಲೆ ತಿಂಗಳು ಮೀನು ಕಟ್ಟಿ ಜಾಡ ಮೂಜೆ ತಿಂಗಳು ಕಟ್ಟುವ ಅನ್ನೋದುಲ್ಲಿ ತಿಂಗಳು ಮೀನು ಕಟ್ಟಿ ಜಾಡ ಏತನ್ ಕಾಪಾರ ಬಿಡ್ತು ಬಿಡ್ಲಿ ಎಂಚ ನೀನು ಅಮ್ಮೇಲೆ ಪಿಂಡ ಬಿಡ್ಪಿನ ಮಾರಿ ನಂಗೆ ಲೋರಿ ಅಮ್ಮೆ ಕಟ್ಟುವನ ಕಟ್ಟೋಡು ಕಟ್ಟೋಡು ಕಟ್ಟರೆ ಬಂಗಾ ಪೂಜಾ 10 ಲಕ್ಷದ ಕಟ್ಟರೆ ಬಂಗಾ ಪೂಜಾ ಅಂದು ಸರ್ ಲೋನ್ ಕಟ್ಟಾರ ಮಸ್ತ್ ಬಂಗಾಪುಂಡು ಅಪ್ಪಡು ಯಾನ್ ಅವೇ ಪನ್ಪುಣ ಯಾನ್ ಬಂಗಾಪುಣ ಮಸ್ತವ್ ಅವೇ ಇರ್ ಬೊರ್ಚಿ ಬಂಡಾಡ ಕಟ್ಟುಜಾ ಸಾವಿಯ ಮಾಲ್ನ ಬಗ ನೀನು ಅಮ್ಮೆ ಕಟ್ಟುನ ಬ್ಯಾಂಕ್ ಕಾಸು ಕಟ್ಟೋಡು ಕಟ್ಟು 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 ಹಾಗೆ ತುಂಡಿಗಳಿಗೆ ಜಾಗ ಒಂಜಿ 5 ಎಕರೆ 5 ಸೆನ್ಸ್ ಉಂಡು ಸರ್ ಆಗೊಂಡು ಸರ ಆ, 5 ಎಕರೆ 5 ಸೆನ್ಸ್ ಉಂಟು ಆಗೊಂಡು ಕಣ್ಣು ಮುಚ್ಚಿ 25 ಲಕ್ಷ ಕೊಡ್ಬೋದು ಸರ್ ಕಣ್ಣು ಮುಚ್ಚಿ 25 ಲಕ್ಷ ನಿನ್ನ ಅಪ್ಪನಿಗೆ ಕೊಡುದಾ ಕಣ್ಣು ಬಿಟ್ಟು 25 ಲಕ್ಷ ಕೊಡಬೇಕು ಯಾಕೆ ಸರ್ ಕಣ್ಣು ಮುಚ್ಚಿ ಎಲ್ಲ ಹೆಚ್ಚಿಗೆ ಹೋದ್ರಿ ಅಣ್ಣ 5 ಎಕರೆ 5 ಸೆನ್ಸ್ 5 ಸೆನ್ಸ್ ಉಂಡು ಐದು 2 ಎಕರೆ ಶೆಟ್ರೇನಾ ಶೆಟ್ರೇನಾ? 2 ಎಕರೆ ಬಟ್ರೇನಾ ಹಾ 1 ಎಕರೆ ರಬ್ಬರ್ ತೋಟ ಉಂಡು ಅವನಿಗಿಲ್ಲ ಅತ್ತಪ್ಪ ಮುಖ್ಯ ಅರಳ ತಕಲ್ನ ನಿಗಲ್ನ ನಿಗಲ್ನ ಆಯ್ತು ಮಧ್ಯಾಹ್ನ 5 ಸೆನ್ಸ್ ಇಜ್ಜಿ ಅಂದು ಹೌದೇ ಟೆಂಕಲ್ನ ಎಂತಿ ಸಾವಿಯ ಆಯ್ತಾ ಆರ್ಟಿಸ್ಟ್ ಎಪ್ಪರ ಆಪುಣಯ್ಯ ಐತ ಆರ್ಟಿಸ್ಟ್ ದೇಪನ ಎಂಗ್ಲೇದಲ್ಲ ಮಂಡೆ വെച്ച് ಅವು ಶೆಟ್ಟು ದೇತನಲ್ಲ ಕುಂಬಾಟ್ರು ದೇತನಲ್ಲ ಅವೆಂಚ ಐತ ನಾಡುಟ ತೆಂಗಳಲ್ಲ ಬರ್ಪುನ್ ಮೊದಲ ಸ್ವಂತ ದಾಲ ಇಜ್ಜಿ ಮಾರ ಸಾಕ್ಷಿ ಬೋರ್ಡ್ ಇದ್ದ 10 ಲಕ್ಷ ಸಾಕ್ಷಿ ಏರ್ಪಾಡ್ನು ಸಾಕ್ಷಿ ಬೋರ್ಡು ಸಾಕ್ಷಿ ಎನ್ನ ಬುಡೇದಿ ಪಾಡುವಲ್ಲ ಯಾರು ಸಾಕ್ಷಿ ಮಾಡ್ನೆ ಪಾಡ್ಯ ಪಾಡು ಬಂಡಾಪು. ಈ ಪಾಡು ಪಾಡುವೆ ಹಾ ದೇವರ ಸಾಕ್ಷಿ ಆನ್ಲೈನ್ ಸಾವಿಯ ನಡುಗುಲ್ ಧ್ಯಾನ ಧರ್ಮ ಪೋಯ ಮುಲು ಅಪ್ಪೆ ಸಾಕ್ಷಿ ಹಾಪಿ ದೇವರ ಸಾಕ್ಷಿ ಆಪುಜಿ ಸಾಕ್ಷಿ ಹಾಪಿ ಅಪ್ಪಗಂಡ ಅಪ್ಪೆ ಸಾಕ್ಷಿ ಧರ್ಮ ಗಾಯಲ ಪೋಯ ಮಾರ ಓ ಅವು ಮಾತ ಅಪ್ಪೆ ಸಾಕ್ಷಿ ಸಾಕ್ಷಿ ಮೂಲ ಆಪುಜ ಲಾಪಿ ಅಪ್ಪಗಂಡ ನಾನು ಒಂದೇ ಸಾಕ್ಷಿ ಇರ್ತೇನೆ ರಾತ್ರಿ 2 ಗಂಟೆದ ಅಗ್ನಿ ಸಾಕ್ಷಿ ಮೋನ ದಾದ ಸಾವಿ ಅವು ಮಾತ ಆಪುಜಿ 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 ಮೇರೆ ಅವು ಮಾತ ಸಾಕ್ಷಿ ಆಪುಜಿ ಅವು ಸಾಕ್ಷಿ ಅಪ್ಪುಜ ಆಪುಜಿ. ಅಪಗಂಡ ಶುಭಕರ್ ಬೆಲಾಪುನ ಸಾಕ್ಷಿ ಪುನ ಅವು ಸಾಕ್ಷಿ ಟೀಮ್ ಸಾಕ್ಷಿ ಅಂಚ ಅಪ್ಪುರ ಅವು ಮಾತ ಆಪುಜಿ ಅವ ಅಪ್ಪುಜ ಪೇಪರ್ ಕಂದಾರ ಪೇಪರ್ ಕಂದಾರ ಪೇಪರ್ಸ್ ಕಂದನತ್ತೆ ಕೊರಿಯ ಸರ್ ಪೇಪರ್ಸ್ ಮೈನ್ಯ ಪೇಪರ್ಸ್ ಕುಂಟುಡು ಕಂಟದ ಕಂದಿರ್ ಸರ್ ಹಾ, ಹಾ. ರಾತ್ ಪೇಪರ್ಸ್ ಅವು ಜಾಗ್ರತೆ ಬೋಡ ವ್ಯಾಲ್ಯೂ ಉಂಡತಿ ಸರ್ ವ್ಯಾಲ್ಯೂ ಸರ್ ಸರ್ ಇಂದದಾದ ಪೇಪರ್ಯಾ ಪೇಪರ್ ದೇವಾಣಿ ವಿಜಯ ಕರ್ನಾಟಕವಲ್ಲ
ಜಯ ಕಿರಣ ಕನಜ್ಜಾರ ಅವು ಬೈಯದಾತೆ ನಾನು ಜೇತವ್ ನೋಡು ಸೈತೊಂದು ಮಾರಿ ಪೇಪರ್ ಎಂಜಿನ ಓದರ ಗಂದಿನ ಮಾರೆ ಈ ಪೇಪರ್ ಹತ್ತಿಯ ನಕ್ಷೆ ಜಾಗದ ನಕ್ಷ ಕನಜ್ಜಾರ ಆಹಾ ಐತ ವಿಷಯ ಮೈಮ್ ರಾಮದಾಸ್ ಏರ್ ಬಂಡೇರು ಇಕುಲು ದಾಲಜಿರ ನಕ್ಷೆತ್ತನ ರಪ್ಪ ಕೊರ್ಪೇರು ಅಂತೀರು ಆರಂಜಿ ಪಂದೆಟ್ಟೆ ಬೇರೆ ನಕ್ಷೆ ತೋಜಲೆ ರಪ್ಪ ಕೊರ್ಪೆ ಅಂತೀರು ನಕ್ಷೆ ಕನದೆ ಕನದೆ ನಕ್ಷೆ ಕನದೆ ತೋಜಾಲೆ ನಕ್ಷೆ ತೋಜಾಲೆ ಅಪ್ಪ ಉಡುಪಲ್ಲಿ ಸರ್ ಪ್ರಪಂಚದ ನಕ್ಷೆ ಗಂದಿರ ಮುಂದುದ ನಿಗಲ ಜಾಗುವಳು ನೆಟ್ಟು ಐಟ್ ಇಂಡಿಯಾ ಉಂಡ ಚೈಟ್ ನಾಡ್ಲಿ ಇಂಗ್ಲ ತಿಕ್ಕೊಂಡು ನೆಟ್ಟು ಸುರುಕು ಇಂಡಿಯಾ ಲಿಂಕ್ ನಾಡ್ಕೋರು ಮಾರಯ್ಯ ಅತ್ಯ ನೆಟ್ಟು ನಿಗಲ ಜಾಗದ ಆರ್ಟಿಸ್ಟ್ ದೆಪ್ಪರ ಆಪುಣಯ ಸರ್ ಇಂಡಿಯಾದ ಆರ್ಟಿಸ್ಟ್ ದೆಪ್ಲೆ ಅದಾಗ ಎಂಕಲ್ ಆರ್ಟಿಸ್ಟ್ ದಿಕ್ಕುಂಡಾಯ್ತು ಎಂಟಿ ಸಾವಿರ ಮಗ ಅಪ್ಪುಜಿ ಮಾರೆ ಅಟ್ಟೆ ಅಯ್ಯೋ ಮಗ್ಲೆ ತುಳುಟು ಬುಡ್ಪಾದ ಬರೋಡು ಮುಂದಾ ಪೂಜ ಅಟ್ಟೆ ಬೋಡು ಅಟ್ಟೆ ಗಂಧಾರ ಅವು ಸಸಿರಾಜ್ ಕಾಯರ್ ವಕೀಲರ್ಲ ವಂತೀರು ಎಂಚ ನಿಗುಲು ಪಟ್ಟೆ ಕೊರಿಯರ್ ಬಂದಾಂಡ ರಪ್ಪಲ ಅಂತಿಕ್ಕನು ಆ. ಪಟ್ಟೆ ಕನ್ನಡ ಯಾರೇ ವಕೀಲರೇ ಗೊತ್ತು ದೆಪ್ಪಿಯ ಪಟ್ಟೆ ದೆಪ್ಪಿಯ ಪಟ್ಟನ್ ಒಟ್ಟು ಕೊರ್ಕ ಪಟ್ಟೆ ಒಂಜಿ ಒಟ್ಟು ಕೊರ್ಲದು ಕೊರ್ಕ ವಕೀಲರ ಒಂಜಿ ಪಂದೆಟ್ಟೆ ಬೇಲೆ ಮಲ್ದಿರ ಅರೆ ಗೊತ್ತು ಜಾಗದ ಮಾತ ಸರ್ ಪಟ್ಟೆ ಗಂದಿರ್ಗೆ ಅವು ನಡಪುಣತೆ ಮತ್ತೆ ರಂಗ್ ಮಾಡು ಹ, ಹ. ಬರ್ಲೆ ಹೇಗಿನೊಂದು ಪಟ್ಟೆ ಮುಂದಿತ್ತೆ ಮ್ಯಾನೇಜರ್ ಕೊರ್ರೆ ಉಂಡು ಮ್ಯಾನೇಜರ್ ಇಂದಾತಯ್ಯ ಪಟ್ಟೆ ನೆತ್ತೋಡು ಒಂಚೆಂಡು ಮಲ್ಲಿಗೆಲ್ಲ ಕನ್ನದೋಡು ಹೇಗೆ ನಿಗುಲ್ದಾದ ಮಾರೆ ಲೋನ್ ದೆಪ್ಪರೆ ಬೈದಿನ ಪರಕೆ ಒಪ್ಪೆರ ಬೈದಿನ ಮಾರೆ ಮುನ್ನು ಆಪುಜಿಯ ಈ ಪಟ್ಟಾರೆಗ ಆಪುಜಿಯ ಈ ಪಟ್ಟಾರೆಗ ಆಪುಜಿ ಈ ಪಟ್ಟ ಗಿಡ ಎನ್ನ ಬುಡದಿಗೆ ಹಾಪುಂದ ನೆಕ್ಲೆ ಇದು ದಾಲ ಗೊತ್ತಾಪುಜ ಬಜಿ ಹಳ್ಳಿ ದೈಕ್ಲೆ ನೆಕ್ಲು ಕೆಂಜಿನ ನೆಕ್ಲೆ ತೂನಗ ಪಾಪ ಅಂತ ಹೋಜು ಹಾ. ಮಗಳ ಮತ್ತೆ ರೆಕಾರ್ಡರ್ ಜಾಗದ ಅವಂದು ಕೇನು ವೇಸ್ಟ್ ಅಂದನ್ ಪಾಪದ ಪಾಟಿಂದು ಅನ್ನ. ಮಗಳಿಗೆ ಅನ್ನು ಖುಷಿ ಅದೆನ್ನ ಕೈ ಅರೆ ಮಗಳಿಗೆ ಅನ್ನು ಲೋನ್ ಕೊರೊಂದಿಲ್ಲ ಹಾ. ಎಪ್ಪೆ ಉಡ್ಪೆ ಹೇಗೆ ನಾನು ಕೊರ್ಪೆವನ್ನೇ ಅಂತ ಇಡ್ಬೇಕಾದ ತಪ್ಪಲೆ ಒಟ್ಟುನು ಯಾನ್ ತಾಟಿ ಬಚ್ಚಿನತ್ತೆ ಮತ್ತೆ ಹೇಳ್ತೀನಿ ನಾವು ಯಾನ್ ಆತಿ ಜಾಪುದ ದೂಲ್ ತಾಳ್ತೇನೆ ಎಂಚಿ ಸಾವಿಯ ಮೂಲ್ನ ಸನ್ನಿ ವೀರ ಮೂಲಿಗೆ ಅರೆ ಮಗನ ಹಳ್ಳಿದಾಗಲಿ ಇಂಚೆ ಬಂಡ ಅರ್ಥ ಬಿಚ್ಚಿ ಸರ್ ಕಾ. ಸರ್ ನಮ್ಮನ್ನು ಲೋನ್ ದಬ್ಬರ ಲೋನ್ ನೆಟ್ ಉಂಡತೆ ಸರ್ ಅಂದು ಸರ್ ಬುಡ್ಪದ ಬನ್ಲೆ ಸರ್ ಓಕೆ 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 ನೆಕ್ಲೆ ಬುಡ್ಪಾದೆ ಮಾಡು ಹಾ ಕರೆಕ್ಟ್ ಬನ್ಲೆ ಕೇಳ್ತಲೆ ಮುಳ್ತಲೆ ಹಾ ನಿಗುಲು ಹಾ. ಈತು ಲೋನ್ ತೆತ್ತಾಡ ಹಾ ನಿಗುಲ ಈದ್ ಕಟ್ರೆ ಬರ್ಕೊಂಡು ಹಾ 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 ಒಂಜಿ ವೇಳೆ ನಿಗುಲು ಈತು ಲೋನ್ ಗೆತ್ತಾಡ ಹಾ ಹಾ ಈದ್ ಕಟ್ರೆ ಬರ್ಕೊಂಡು ತಿಂಗಳು ಹಾ, ಹಾ. ಅಲ್ಲ ಜಾಣ ಜಾಂಡ ಸರಿ ತುಲ ಅಂದಜಾಂಡು ಜಾಣ ಜಾಣ ಅಂದಜಾಂಡು ಎಂಚ ಎಂಚ ದೇ ಯಾನಿತ್ತೆ ಈತ ದೆತ್ತೇಡ ದಾದಾಣ್ ಸರ್ ನಾನು ಎಲ್ಲರ ಬಗ್ಗೆ ಎಂಕಿಲ ನಿಕ್ಲ ಖಾಲಿ ಫೀಲ್ಡ್ ವರ್ಕಿಯ ದಾದೆ ಸರ್ ಕೆರೆರೆಗೆ ಎದ್ದೆತ್ತು ಲೋನ್ ಕೊಡ್ತಂತ ಕೇನಂದ್ ಬತ್ತನಾಂಡು ಏ ಸರ್ ಆಯ್ತು ಮಾತ್ರ ಇತ್ರ ಲೋನ್ ದಾಗಲ್ಲ ಡೀಟೇಲ್ಸ್ ಪೂರ ಡಿಲೀಟ್ ಮಾಡ್ತು ಬಾಡಿ ಅಯ್ಯ ಏ ಇಂಜಲ ಅಲ್ಲ ಇಂಜಲೆ ಎಂಜ ನಿಗಲ್ ಸ್ವಯಜ್ಜ ಮಾರೆ ಹಾ. ನಿಗಲ್ ಲೋನ್ ಬೋಡ ಬಡ್ಚ ಬೋಡು. ಓಟರ್ ಮ್ಯಾನೇಜರ್ ಅಂಚ ಬಾತೇರ ರಾಪುಡ ಓಕ. ನಿಗಲ್ ಲೋನ್ ಬೋಡ ಬೋಡು. ಯಾನ್ ಬನ್ಲೆ ಕಾಲ್ ಪ್ಲೇ ಎಂಚ? ಕಾಲಿ ಮ್ಯಾನೇಜರ್ ಹೋದ್ ಕೈತಲ್ಲಿ ಇಂಚಲ್ಲ ಎತ್ತದ ಕಾಲಿ ಈತ ಬನ್ಲೆ ಏತಂದು ಅಲ್ಲೇ ಇಂಚ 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 ಹಾ ಯಾನ್ ಈತು ಕೊರ್ಪ ಹಾ ಇಂಚ ಇಂಚ ಹಾ ಆತ್ ಬನ್ಲೆ ಆತು ಬಂದು ಬರ್ಬೇಡ ಆತ್ ಬಂಡ ರಪ್ಪ ಕೊರ್ಪ ಒಂದು ಪಿರಾವಡಿ ಇರುಲ್ಲಾರತ್ತ ಯಾನ್ ಉಲ್ಲೆ ಮಾರೆ ಪೋಯ್ ಮ್ಯಾನೇಜರ್ ಲೆತಂದು ವಲೆ ಪೋಯ ಸರ್ ಲೆತ್ತಂದಿಲ್ಲ ಬೆಲೆ ಅಂತಟಯ ಅಂತೆ ಮ್ಯಾನೇಜರ್ ಸರಿ ಬಂತನೆ ಪೊಂಜು ಬರಿಗೋಯ್ತು ಒಂದುಂಡು ಕೊಂಜ ಓಡಿ ಹೋಯ್ತು ಒಬ್ಬನಿ ಏನತ್ತ? ಈರತ್ತು ಮಾರಿ ಈರ್ ಯಾನ ಅಲ್ಲೇ ಒಂದು ಆರು ಬಂಡೀರು ಒಂದು ಇಂಚ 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 ಒಂದು ನಾನು ಕೊರ್ಪೆ ಒಕ್ಕ ಇಂಚ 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 ಬಂಡೆ ಬಂಡೆ ಅಂಡರತ್ತ ಬಂಡೆ ಸರಿ ಬಂತು ಜನಯ ಅಂತೆ ಸರ್ ಅವೇ ಸರ್ ಇಂಚ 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 ಒಕ್ಕಂತ ನಾನು ಕೊರ್ಪೆ ಇಂಚ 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 ಬಂಡೆ ಬಂಡೆ ಬಂತು ಜನಯ ಸರಿ ಇಂಚ ಇಂಚೆಯ ಸರಿ ಇಂಚ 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 ಇಂಚೆಂಚ ಹತ್ತು ಮಾರಯ ಇಂಚ ಇಂಚೆಂಚ ಅಂಚ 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 ಸಾವನಿಲ್ಲ ಅಂಚ ಹತ್ತು ಮಾರಯ ಇಂಚ ಇಂಚ ಅಂಚತ್ ಇಂಚ ಇಂಚು ఇక్కడ సావయ్య ఆ ఇంచెంచ మల్పర పంపిణి ఇంచెంచ మల్పర పంపిణి
ಯಾನೆಂಚ ಮಲ್ಪುಣ್ಯ ಇನ್ನ ಎಂದ ಜಾಬುಜ್ ಮಾರ ಇಂಚ ಬಂಡ ಇನ್ನ ಡೈರೆಕ್ಟ್ ಬರೋಡು ಸಾವು ತುಲ ಸರಿ ತುಲ ಇಂಚ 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 ಅನ್ನ ಜಾಣ ಎಂಚ ಎಂಚ ಅಲ್ಲಿ ಇಂಚ నేను ఎక్కడ అనుకున్నా ముగిపోతు ఎయిత్ బంగ ఎత్తున్నా ಎಂತ ಸಾವ್ಯ why are you coming not here son nonsense stupid fellow follow out out sir don't worry why do బంగాపుడు బుడుతుడు why are you coming here nonsense out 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 ನಡಪಲೆ ಹಳ್ಳಿ ಕುಕ್ಕುಲೆ ನಡಪಲೆ ಎಂಜಿನಾನ್ನಿ ಹಳ್ಳಿ ಕುಕ್ಕುಲೆ ನಡಪಲೆ ಅಲ್ಲಿ ಕುಕ್ಕುಲು ನಮ್ಮೆ ಎಂಕ್ಲಂಚಿತ್ ನಾಕುಲು ಇತ್ತಿನೇಟೆ ನಿಕ್ಲಂಚಿತ್ ನಾಕುಲ ಸಂಸಾರ ನಾಲ್ಕು ನಾವು ಗೊತ್ತರ ಮೇನಿಗಳಿಗೆ ಎಂಕುಲು ನಿಯತ್ತಾದ ಮಾನ ಮರ್ಯಾದೆ ಪೋಡಿದು ತಿಂಗಳು ಬತ್ತು ಲಾನ್ ಬಟ್ಟು ಎಂಕ್ಲಂಚಿತ್ ನಾಕುಲು ಕೊಟ್ಟಾನ ತಮ್ಮೆ ಬಂಗಾರ ಆಡೋದು ಇದು ಐತ ಬಡ್ಡಿಡು ಕಾಸು ಮಾಲ್ಪುನು ನಿಕ್ಲುಂಬೆ ನಿಕ್ಲು ಪಾಪ ದಕ್ಲಿಗೆ ಮಾತ ಲಾನ್ ಕೊಟ್ಟು ಪೂಜಾರಂಬೆ ಸಾಡಿಡ್ ಬೋಪಿನ ಉಲೆಲೇಲೋ ಅರೇನು ಲೇತದು ವರ್ಮ 1000 ಕೋಟಿ ಸಾಲ ಕೊಡ್ತಾರೆ ಆರು ಉಲೆಲೇಲೋ ಬಂದು ವರ್ಮ 1000 ಕೋಟಿನ IPL ಬಾರ್ದು ಕಬುಡದು ಉಲೆಲೇಲೋ ಬಂದು ಲಂಡನ್ ಹೋದ ಗುಲ್ಲೇರು ಉಲೆಲೇಲೋ ಅಂದು ನಿಕ್ಕು ಉಲೆಲೇಲೋ ಬಂದ್ರೆ ಬಂಗಾಂಡ ನಿಕ್ಕು ಡೈರೆಕ್ಟ್ ಬನ್ನಲೆತ್ತ ವರ್ಮ 1000 ಕೋಟಿ ಬ್ಯಾಂಕ್ಗೆ ಪತ್ತಾದು ವಿಜಯ್ ಮಲ್ಯ ಇರ್ಬೋದು ಲಂಡನ್ ಗುಲ್ದೇರಂದು ವರ್ಮ 1000 ಕೋಟಿ ಪತ್ತಾದು ವಿಜಯ್ ಮಲ್ಯ పోదు ಲಂಡನ್ ಗುಲ್ದೇರಂದು ಇತ್ತ ಸಮಾಧಾನ ಅಂಡಿಯ ಎಂಕ ಆಯನ ಬಾಯ್ ರಾಜಂತ ಪುದರ್ ಬರ್ಪಾರತ್ತು ಹೇಗೆ ಎಲ್ಲ ಅಂಜಿ ಯಾಜನ ಸಾಲ ಸಂದಾಯಕ್ಕ ನಮ್ಮ ವಿಡಿಯೋ ಜೂಮ್ ಮಾಡ್ತು ನಿನ್ನ ಮಿತಿ ಕೇಸ್ ಮಾಡೋಡು ಮಗ ಹೇಗಿದೆ ಇನಗತ್ತಿ ಇರಿಂಚುವಲ್ಲಿ ನಮ್ಮ ಗಂಡನಿ ಸೈದಿನ ನಮ್ಮ ಸೈದಿನಿ ಸಾರಿ ಸಾರಿ ನಮ್ಮ ಸತಿ ಸಾವಿತ್ರಿ ಪತಿವ್ರತೆ ಪೊಣ್ಣನೆ ಲೋನು ಕೊರ್ಪೆ ಬಂದೆ ಮೋಸ ಮಲ್ತಿರ ತಮ್ಮ ನಿಕ್ಕೆನ್ನ ಶಾಪಮೆ ಈ ಅಲಕ್ಕ ಪೋಪ ನೇ ಸಾಪ ಕೊರಿಯೆ ಸಾಪಗೊರ ಈಶ್ವರನ್ ಬಿಡೇದಿಯಾ ಪೋಯ್ದವರ ಅಂತವಲ್ಲಂಡ ಸರ್ ಸರ್ ಆದಯ ಪಾಪ ಸರ್ ರೈತರು ಸರ್ ರೈತರು ಈ ಪನ್ಪನೆ ರೈತರು ಅಂದು ಸರ್ ಧರ್ಮಗೆನ 2000 ಪದೋದು ಸಾಹಿತ್ಯರು ಕಾಮಿಡಿ ಪ್ರೀಮಿಯರ್ ಕಾಮಿಡಿ ಪ್ರೀಮಿಯರ್ ಕಾಮಿಡಿ ಪ್ರೀಮಿಯರ್